ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಮೂಜಿ ಒಂಜಿ 23 ಬೊಳ್ಪುದ ಮುರಳಿ ಓಂ ಶಾಂತಿ ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ. ಈ ಸೃಷ್ಟಿ ಅತ್ತಂಡ ಜಗತ್ತು ದುಃಖದಾಯವಾದುಂಡು. ಐನೆರ್ದವರ ನಷ್ಟಮೋಹಿಯಾದ ಹೊಸ ಪ್ರಪಂಚನು ನೆನಪು ಮಲ್ಪಲೆ. ಬುದ್ಧಿಯೋಗನು ಈ ಪರತ್ತು ಪ್ರಪಂಚದ್ದು ದೆತ್ತದು ಬಿಡ್ಲೆ. ಹೊಸ ಪ್ರಪಂಚದ ಕಡೆ ಜೋಡಣೆ ಮಲ್ಪಲೆ. ಪ್ರಶ್ನೆ: ಕೃಷ್ಣಪುರಿಗೂ ಪೋಯರಗೋಸ್ಕರ ನಿಕುಲು ಜೋಕುಲು ವಾ ಒಂಜಿ ತಯಾರಿನ ಮಲ್ಪರು ಬೊಕ್ಕ ಮಲ್ತೊಂದುಪ್ಪುವರು. ಉತ್ತರ: ಕೃಷ್ಣಪುರಿಡು ಪೋಯರಗೋಸ್ಕರ ಈ ಅಂತಿಮ ಜನ್ಮಡು ಮಾತಾ ವಿಕಾರನು ಬುಡ್ದು ಪಾವನಾದು ಬೊಕ್ಕ ಬೇತಕ್ಲೆಲ್ಲ ಪಾವನಾದು ಮಲ್ತದು. ಪಾವನಾಪುನನೆ ದುಃಖಧಾಮರ್ದು ಸುಖಧಾಮಗೂ ಪೋಯರಗೋಸ್ಕರ ತಯಾರಿಯಾದುಂಡು. ಇಂದು ಕೊಳಕಾಯಿನಂಚಿನ ಪ್ರಪಂಚ ಆದುಂಡು. ಇಂದೆರ್ದು ಬುದ್ಧಿಯೋಗನು ದೆತ್ತದು ತೆಪ್ಪೊಡಪುನು. ಹೊಸ ಸತ್ಯಯುಗಿ ಪ್ರಪಂಚಗೂ ಪೋಡು ಪಂದು ಸಂದೇಶನು ಕೊರಡು. ಗೀತೆ ಎಂಕ್ ಆಶ್ರಯನ ಕೊರುನಂಚಿನಾರು. ಓಂ ಶಾಂತಿ. ಬಾಬಾ ಪಂದು ಈ ಗೀತೆಡು ಮನ್ಪೆರು. ಬೇಹದ್ದುದ ಬಾಬನ ಕಡೆ ನಿಗಲು ಜೋಕುಲ್ನ ಬುದ್ಧಿ ಪೋಪುಂಡು. ಅವ್ವೇ ಜೋಕುಲಿಗಿತ್ತೆ ಸುಖ ತಿಕ್ಕೊಂಡು ಅತ್ತುಂಡ ಸುಖಧಾಮದ ಮಾರ್ಗ ತಿಕ್ಕೊಂದುಂಡು. ಬಾಬನೆ ಸ್ವರ್ಗದ 21 ಜನ್ಮಗೋಸ್ಕರ ಸುಖನು ಕೊರೊಂದುಲ್ಲೆರು ಎಂದು ನಿಕುಲು ಜೋಕುಲಿಗೆ ತಿಳಿದನು. ಈ ಸುಖದ ಪ್ರಾಪ್ತಿಗೋಸ್ಕರ ಸ್ವಯಂ ಬಾಬನೆ ಬತ್ತದ ಶಿಕ್ಷಣ ಕೊರೊಂದುಲ್ಲೆರು. ಈ ಜಗತ್ತು ಪಂಡ ಈತು ಪೂರ ವಾ ಮನುಷ್ಯರುಲ್ಲೆರು. ಅಕಲು ಮಾತ್ರಲ ಎಂಚಿನ ಕೊರ್ರೆಲ ಸಾಧ್ಯ ಇಜ್ಜಿ ಪಂಡು ತೀರ್ಪೊಂದುಲ್ಲೆರು. ಇದು ಮಾತಲ ರಚನೆಯಾದುಂಡು. ಪರಸ್ಪರಡು ಮಾತೆಲ್ಲ ಸಹೋದರ ಸಹೋದರಿಯಾದುಲ್ಲೆರು. ಐನೆರ್ದವರ ರಚನೆ ಒರಿಯಗೊರಿಯಗ್ ಸುಖದ ಆಸ್ತಿನ ಕೊರ್ರೆ ಎಂಚ ಸಾಧ್ಯ? ಸುಖದ ಆಸ್ತಿನ ಕೊರ್ಪುನಂಚಿನಾರು ಅವಶ್ಯವಾದು ಒರಿ ರಚಯಿತ ಬಾಬಾದುಲ್ಲೆರು. ಈ ಜಗತ್ತಡು ಒವ್ವೇ ಮನುಷ್ಯರು ಏರೆಗ್ಲ ಸುಖನು ಕೊರ್ರೆ ಸಾಧ್ಯ ಇಜ್ಜಿ. ಸುಖದಾತ ಸದ್ಗತಿದಾತ ಒರಿಯೇ ಸದ್ಗುರುವಾದುಲ್ಲೆರು. ಇತ್ತೆ ಸುಖ ಒಯ್ನು ನಟ್ಟೊಂದುಲ್ಲರು. ಸ್ವರ್ಗೊಡು ಮಸ್ತ್ ಸುಖಿಯಾದುಪ್ಪ ಇತ್ತೆ ನರಕೊಡು ದುಃಖಿಯಾದುಲ್ಲ ಬಂದು ಮಾತೆಲ್ಲ ಮರತುದೇರು. ಐನೆರ್ದವರ ಅವಶ್ಯವಾದ ಮಾತಾ ಜೋಕುಲ್ನ ಮಿತ್ತು ಮಾಲಿಕೆರೆಗೆ ದಯ ಬರ್ಪುಂಡು ಪಂಡ ಬಾಬಾಗ ದಯ ಬರ್ಪುಂಡು. ಮಸ್ತ್ ಜನಕುಲು ಸೃಷ್ಟಿದ ಮಾಲಿಕಗ್ ಗೌರವ ಕೊರ್ಪೇರು. ಅಂಡ ಆರು ಏರಾದುಲ್ಲೆರು ಅರೆರ್ದು ಎಂಚಿನ ತಿಕ್ಕುನು ಅನ್ಪನ ಏರೆಗ್ಲ ತಿಳಿದೀಜಿ. ಮಾಲಿಕರ್ದು ನಂಕು ದುಃಖ ತಿಕ್ಕುನು ಪಂಡತ್ತು ಅರೇನು ಸುಖ ಶಾಂತಿಗೋಸ್ಕರ ನೆನಪು ಮಲ್ಪೇರು. ಭಕ್ತರು ಭಗವಂತನು ಪ್ರಾಪ್ತಿಗೋಸ್ಕರ ನೆನಪು ಮಲ್ಪೇರು. ಸುಖ ಶಾಂತಿಗೋಸ್ಕರ ದುಃಖಿಗಳು ನೆನಪು ಮಲ್ಪೇರು. ಬೇಹದ್ದುದ ಸುಖ ಕೊರಪುನಂಚಿನಾರು ಒರಿಯಾದುಲ್ಲೆರು. ಬಾಕಿ ಹದ್ದುದ ಅಲ್ಪಕಾಲದ ಸುಖನು ಒರಿಯಗೋರಿಯಗೂ ಕೊರೊಂದುಲ್ಲೆರು. ಅವು ಒವ್ವೇ ಮಲ್ಲ ಪಾತೆರತ್ತು. ಮಾತಾ ಭಕ್ತರು ಒರಿ ಭಗವಂತನು ಲೆಪ್ಪೇರು. ಅವಶ್ಯವಾದ ಭಗವಂತೆ ಮಾತೆರ್ದಲ ಮಲ್ಲಾರಾದುಲ್ಲೆರು. ಆರ್ನ ಮಹಿಮೆಲ ಮಸ್ತ್ ಮಲ್ಲಾದುಂಡು. ಐನೆರ್ದವರ ಆರು ಮಸ್ತ್ ಸುಖನು ಕೊರ್ಪುನಂಚಿನಾರಾದುಲ್ಲೆರು. ಬಾಬಾ ಪಂದು ಜೋಕುಲೆಗ್ ಅಂಚನೆ ಜಗತ್ತಿಗೆ ದುಃಖನು ಕೊರ್ಪುಜೇರು. ಬಾಬಾ ತೆರಿಪೇರು ನಿಕುಲೆ ವಿಚಾರ ಮಲ್ಪಲೆ. ಯಾನು ವಾ ಸೃಷ್ಟಿ ಅತ್ತಂಡ ಜಗತ್ತಿನ ರಚನೆ ಮಲ್ಪೆನೋ ಅವು ದುಃಖ ಕೊರ್ರೆಗೋಸ್ಕರ ದಾನೆ. ಯಾನು ಸುಖ ಕೊರ್ರೆಗೋಸ್ಕರ ರಚಯಿತ ಆದುಲ್ಲೆ. ಅಂಡ ಈ ನಾಟಕ ಸುಖ ದುಃಖದಾದು ಮಲ್ತದುಂಡು. ಮನುಷ್ಯರು ಏತೊಂಜಿ ದುಃಖಿ ಆದುಲ್ಲೆರು. ಏಪ ಹೊಸ ಜಗತ್ತು ಹೊಸ ಸೃಷ್ಟಿ ಆಪುಂಡು ಅಪಗಾಯಿಟ್ಟು ಸುಖ ಉಪ್ಪುಂಡು ಬಂದು ಬಾಬಾ ಪನ್ಪೇರು. ಪರತ್ತು ಸೃಷ್ಟಿಡು ದುಃಖ ಉಪ್ಪುಂಡು. ಮಾತಾ ಪರತ್ತು ಜಡಜಡಿ ಭೂತವಾದುಂಡು. ಸುರುಕು ಯಾನು ಸೃಷ್ಟಿನ ರಚನೆ ಮಲ್ಪುನಗ ಐಕ್ ಸತೋ ಪ್ರಧಾನ ಬಂದು ಪನ್ಪೇರು. ಆ ಸಮಯಡು ಮಾತಾ ಮನುಷ್ಯರು ಏತೊಂಜಿ ಸುಖಿಯಾದುಪ್ಪೇರು. ಆ ಧರ್ಮ ಇತ್ತೆ ಪ್ರಾಯಲೋಪವಾದುಪ್ಪುನೆರ್ದವರ ಏರ್ನ ಬುದ್ಧಿಡ್ಲ ಇಜ್ಜಿ. ಹೊಸ ಜಗತ್ತು ಸತ್ಯುಗವಾದಿತ್ತಂದು ಪಂದು ನಿಕುಲು ಜೋಕುಲಿಗೆ ತಿಳಿದನು. ಬಾಬಾ ಅವಶ್ಯವಾದ ಹೊಸ ಪ್ರಪಂಚನು ಮಲ್ಪೇರು ಪಂದು ಇತ್ತೆ ನಿಕುಲು ಜೋಕುಲಿಗೆ ಆಸೆ ಉಂಡು. ಸುರುಕು ಹೊಸ ಸೃಷ್ಟಿ ಹೊಸ ಜಗತ್ತುಡು ಜನ ಮಸ್ತ್ ಕಡಿಮೆ ಎತ್ತೇರು. ಬೊಕ್ಕ ಮಸ್ತ್ ಸುಖಿಯಾದಿತ್ತೇರು.
ಆ ಸುಖ ಅಪಾರವಾದಿತ್ತನು. ಸ್ವರ್ಗ ವೈಕುಂಠ ಹೊಸ ಪ್ರಪಂಚ ಬಂದು ಪುದರ್ನು ದೀತಿರು. ಐನೇರ್ದವರ ಅವಶ್ಯವಾದ್ದು ಐಟು ಹೊಸ ಮನುಷ್ಯರುಪ್ಪಿರು ಅವಶ್ಯವಾದಲ್ಪ ದೇವಿ ದೇವತೆಲ್ನ ರಾಜ್ಯನು ಯಾನೆ ಸ್ಥಾಪನೆ ಮಲ್ಪೆ ಏಪ ಕಲಿಯುಗೊಡು ಒರಿ ರಾಜರ್ಲಾ ಉಪ್ಪುಜಿರು. ಅಪಗ ಕಂಗಾಲಾಪೆರು ಐದು ಬೊಕ್ಕ ಒಂಜೇ ಸರಿ ಸತ್ಯಗೊಟ್ಟು ದೇವಿ ದೇವತೆಲ್ನ ರಾಜಧಾನಿ ಒಲ್ತುರ್ದು ಬರ್ಪುಂಡು. ಈ ಪ್ರಪಂಚ ಎಂಚ ಬದಲಾಪುಂಡು ಅಂಡ ಬುದ್ಧಿಡು ಎಂಚಿನೆಲ್ಲ ತೆರಿಯೊಂಡ್ರೆ ಸಾಧ್ಯ ಹೆಚ್ಚು. ಬಾಬನೆ ಬತ್ತದು ಜೋಕುಲಿಗೆ ತೆರಿಪೋಯರು. ಮನುಷ್ಯರು ಮಾಲಿಕೆಗೂ ದುಃಖ ಸುಖನು ಕೊರ್ಪೆರು ಪಂದು ದೋಷನು ಹೊರಿಸವೆರು. ಆಂಡ ಈಶ್ವರನು ಎಂಕ್ಲೆಗ್ ಸುಖ ಶಾಂತಿನ ಕೊರಲೆ ಬಂದು ನೆನಪು ಮಲ್ಪೇರು. ಸಿಹಿ ಐನ ಇಲ್ಲಗ್ ಲೆತ್ತೊಂದು ಪೋಲೆ ಐದು ಬೊಕ್ಕ ಪಾತ್ರನು ಮಲ್ಪೆರೆ ಅವಶ್ಯವಾದ ಕಡಪುಡುವರು. ಕಲಿಯುಗತ ಬೊಕ್ಕ ಕುಡ ಸತ್ಯಯುಗ ಅವಶ್ಯವಾದ ಬರ್ಪುಂಡು. ಮನುಷ್ಯರು ರಾವಣನ ಮತ ತಲೆಕ ನಡಪೇರು. ಶ್ರೀಮತ ಶ್ರೇಷ್ಠ ಮತವಾದುಂಡು. ಯಾನೆ ಸಹಜ ರಾಜ್ಯವನು ಕಲ್ಪವೇ ಬಂದು ಬಾಬಾ ಪನ್ಪೇರು. ಯಾನು ಒವ್ವೇ ಗೀತಾ ಶ್ಲೋಕ ಇಂಚಿನ ಗಾಯನ ಮಲ್ಪುಜಿ. ಬಾಬಾ ಕುಳಿದು ಗೀತೆನು ತೆರಿಪವರಿದಾನೆ. ಯಾನ ಸಹಜ ರಾಜಯೋಗನು ಕಲ್ಪವೇ. ಶಾಲೆಡು ಗೀತೆ ಕವಿತೆನು ತೆರಿಪದು ಕೊರ್ಪೆರ್ದಾನೆ. ಶಾಲೆಡು ವಿದ್ಯೆನು ಓದವೇರು. ನಿಕುಲು ಜೋಕ್ಲೆಗ್ ಯಾನೇ ಓದ ಹೊಂದುಲ್ಲೆ ರಾಜಯೋಗವನ್ನು ಕಲ್ಪ ಹೊಂದುಲ್ಲೆ ಪಂದು ಬಾಬಾ ಪನ್ಪೇರು. ಎನ್ನ ಜೊತೆ ಬೇತೆ ಎರ್ಲ ಯೋಗಲ ಇಜ್ಜಿ ಮಾತೆರ್ಲ ಏನನು ಮರತದೇರು. ಇಂದು ನಾಟಕಡು ಮರಪುಣ ಆದುಂಡು ಅಂಚನೆ ನೋಂದವಣಿ ಆದುಂಡು. ಯಾನೆ ಬತ್ತದು ಕೂಡ ನೆನಪುನು ಕೊರ್ಪೆ. ಯಾನೆ ನಿಕಲ್ನ ಅಪ್ಪಾದುಲ್ಲೆ ನಿರಾಕಾರ ಬಾಬಾ ಬಣ್ಣ ಐನರ್ದವರ ನಿರಾಕಾರಿ ಜೋಕ್ಲಾದುಲ್ಲರು. ನಿರಾಕಾರ ಆತ್ಮಲು ನಿಕಲು ಮುಲ್ಪ ಪಾತ್ರುನು ಮಲ್ಪೆರೆ ಬರ್ಪರು. ಮಾತಾ ನಿರಾಕಾರ ಆತ್ಮದ ನಿವಾಸ ಸ್ಥಾನ ನಿರಾಕಾರಿ ಪ್ರಪಂಚವಾದುಂಡು. ಅಕುಲೇ ಶ್ರೇಷ್ಠಾತಿ ಶ್ರೇಷ್ಠಾದುಲ್ಲೇರು. ಈ ಸಾಕಾರಿ ಪ್ರಪಂಚ ಅಕಾರಿ ಪ್ರಪಂಚ ಬೊಕ್ಕ ಆ ನಿರಾಕಾರಿ ಪ್ರಪಂಚ ಮಾತಿರ್ದಲ ಮಿತ್ತು ಮೂಜನೆ ಪ್ರಪಂಚವಾದುಂಡು. ಬಾಬನ ಎದುರುಡು ಕುಳ್ದು ಎಂಕುಲು ಜೋಕುಲಿಗೆ ತೆರಿಪೊಂದುಲ್ಲೇರು. ನಮನೆ ಅಲ್ಪ ನಿವಾಸ ಮಲ್ಪನಕಲಾದುಲ್ಲ. ಹೊಸ ಪ್ರಪಂಚ ಉಪ್ಪನಗ ಒಂಜೇ ಧರ್ಮ ಎತ್ತುಂಡು. ಐಕೆ ಸ್ವರ್ಗ ಬಂದು ಪಣದಿತ್ತೇರು. ಸ್ವರ್ಗದ ರಚಯಿತ ಬಂದು ಬಾಬಾಗ ಪನ್ಪೇರು. ಕಂಸಪುರಿ ಕಲಿಯುಗವಾದುಂಡು. ಸತ್ಯುಗ ಕೃಷ್ಣಪುರಿ ಆದುಂಡು. ಐನಿರ್ದವರ ಇತ್ತೆ ನಿಕಲು ಕೃಷ್ಣಪುರಿಗೆ ಪೋಡು ಪಣದು ಕೇನೋಡು. ಒಂಜಿ ವೇಳೆ ಕೃಷ್ಣಪುರಿಗೆ ಪೋಡು ಪಂಡರಡ ಪವಿತ್ರ ಆಲೆ. ಎಂಕ್ಲು ದುಃಖಧಾಮರ್ದು ಸುಖಧಾಮಕ್ಕೆ ಪಾಯರೆ ತಯಾರಿ ಆವೊಂದುಲ್ಲನೋ ಅಂಚೆನೆ ನಿಕುಲ್ಲ ಆಲೆ. ಐಗೋಸ್ಕರ ಅವಶ್ಯವಾದ ವಿಕಾರನು ಬೊಡೋಡಾಪುಂಡು. ಇನ್ನು ಮಾತೆರ್ಲ ಅಂತಿಮ ಜನ್ಮವಾದುಂಡು. ಮಾತೆರ್ಲ ಪಿರ ತಿರುಗದು ಪೋಡು. 5,000 ವರ್ಷದ ಸುರುಕು ಈ ಮಹಾಭಾರತ ಯುದ್ಧವಾದುಂಡು ಪಂದು ಮರತುದರ್ದಾನೆ. ಇಂದೆಟ್ಟು ಮಾತಾ ಧರ್ಮಲ ವಿನಾಶ ಆಪುಂಡು. ಬೊಕ್ಕ ಒಂಜಿ ಧರ್ಮದ ಸ್ಥಾಪನೆ ಆಪುಂಡು. ಸತ್ಯಗೊಟ್ಟು ದೇವಿ ದೇವತೆ ಎತ್ತಿರು. ಕಲಿಯುಗೊಟ್ಟು ಇಜ್ಜನು. ಇತ್ತೆ ರಾವಣನ ರಾಜ್ಯವಾದುಂಡು. ಮುಲ್ಪ ಅಸುರಿ ಮನುಷ್ಯರುಲ್ಲಿರು. ಐದು ಬೊಕ್ಕಾಕ್ಲಿನ ದೇವತೆಯದು ಮಲ್ಪೋಡಾಪುಂಡು. ಐನೇರ್ದವರ ಐಗೋಸ್ಕರ ಅಸುರಿ ಪ್ರಪಂಚಡು ಬರುಡು. ಅಂಚನೆ ದೇವಿ ಪ್ರಪಂಚಗೂ ಪೋಡು. ಐಗೋಸ್ಕರ ರಡ್ಡೆತ್ತ ಸಂಗಮಡು ಬರ್ಪೆರು. ಕಲ್ಪದ ಸಂಗಮಡು ಬರ್ಪೆ. ಬಾಬನೆ ನಮಕ್ ಈ ರೀತಿ ತೆರಿಪವನುಲ್ಲೇರು. ಎಂಕುಲು ಆನ ಶ್ರೀಮತದ ಲೆಕ್ಕ ನಡತೊಂದುಲ್ಲ. ಯಾನು ಮಾರ್ಗದರ್ಶಿಯಾದ ನಿಕುಲು ಜೋಕ್ಲೆನು ಪಿರ ತಿರುಗುದು ಲೆತೊಂದು ಪೈರಗೋಸ್ಕರ ಬೈದೆ ಬಂದು ಪನ್ಪೇರು. ಐನೇರ್ದವರ ಏನನ್ನು ಕಾಲರ್ನ ಕಾಲ ಪಂದು ಪನ್ಪೇರು. ಕಲ್ಪದ ಸುರುಕು ಮಹಾಭಾರತ ಯುದ್ಧವಾದಿತ್ತಂದು ಐನೇರ್ದವರನೆ ಸ್ವರ್ಗದ ದ್ವಾರ ಓಪನ್ ಆದಿತ್ತಂದು ಅನ್ನ ಮಾತಿರ್ಲ ಅಲ್ಪಗೂ ಪೋದಿಜ್ಜನು. ಕೇವಲ ದೇವಿ ದೇವತೆಲು ಮಾತ್ರ ಪೋತಿರು. ಬಾಕಿ ಮಾತೆರ್ಲ ಶಾಂತಿಧಾಮಡು ಇತ್ತಿರು. ಐನೇರ್ದವರ ಯಾನು ನಿರ್ವಾಣಧಾಮದ ಮಾಲೀಕ ಮಾತೆರಲ್ಲ ನಿರ್ವಾಣಧಾಮಗೂ ಲೆತ್ತೊಂದು ಪೈರ ಬೈದೆ. ನಿಕುಲು ರಾವಣನ ಪಂಜರುಡು ತಿಕಿದು ಬುರ್ದರು. ವಿಕಾರಿ ಕೊಳಕಾಯಿನ ಅಸುರಿ ಗುಣವು ಇತ್ತಿನಕುಲಾದುಲ್ಲರು. ಕಾಮ ಸುರುತ್ತ ಶತ್ರುವಾದುಂಡು. ಐದು ಬೊಕ್ಕ ಕ್ರೋಧ ಲೋಭ ನಂಬರುವಾರು ಕೊಳಕಾದುಂಡು. ಐನೇರ್ದವರ ಇಡೀ ಪ್ರಪಂಚದ್ದು ನಷ್ಟಮೋಹಿಯಾದ ಆನಗ ಸ್ವರ್ಗಗೂ ಪೋಪರು. ಎಂಚ ಬಾಬಾ ಅಲ್ಪಕಾಲದ ಇಲ್ಲುನು ಕಟ್ಟನಗ ಬುದ್ಧಿ ಆ ಕಡೆ ಪೋಪುಂಡು. ಜೋಕುಲ್ನಲ್ಲಿ ಸಹ ಅಪ್ಪ ನೇನು ಪನ್ಪೇರು. ಐನು ಮಲ್ಪೊಡು ಸರಿಯಾದ ಇಲ್ಲುನು ಕಟ್ಟೋಡು ಬಂದು ಜೋಕುಲು ಪನ್ಪೇರು. ಅಂಚೆನೆ ಬೇಹದ್ದಪ್ಪ ನಿಕ್ಲಿಗೆ ಹೊಸ ಪ್ರಪಂಚ ಸ್ವರ್ಗನು ಎಂಚ ಮಲ್ಪೋಡು ಪಂದು ಬಾಬಾ ಪನ್ಪೇರು. ಐನೇರ್ದವರ ನಿಖಲ್ನ ಬುದ್ಧಿಯೋಗ ಪರತು ಪ್ರಪಂಚದ್ದು ದೂರ ಪೋಡು.
ಮುಲ್ಪ ದೀಪುಂದೇಗ್ ದೇಹಲ ಪರತಾದುಂಡು ಆತ್ಮಡು ಮಣ್ಣು ಪತ್ತದುಂಡು ಪಂಡ ಪಾಪಾದುಂಡು ಏಪ ಯೋಗುನು ಮಲ್ಪರು ಅಪಗ ಮಣ್ಣು ದೂರ ಆದು ಹೋಪುಂಡು ಪಂಡ ಪಾಪ ದೂರ ಆಪುಂಡು ಜ್ಞಾನದ ಧಾರಣೆ ಆಪುಂಡು. ಈ ಬಾಬಾ ಭಾಷಣನು ಮಲ್ತೊಂದಿತ್ತರತ್ತೆ. ಹೇ ಜೋಕುಲೆ ನಿಕುಲು ಮಾತ ಆತ್ಮಲು ಎನ್ನ ರಚನೆ ಆದುಲ್ಲರು ಆತ್ಮದ ಸ್ವರೂಪಡು ಸಹೋದರ ಸಹೋದರ ಆದುಲ್ಲರು. ಇತ್ತೆ ನಿಕುಲು ಮಾತೆಲ್ಲ ಎನ್ನ ಕೈತಲ್ಗು ಪಿರ ತಿರುಗುದು ಬರುಡು. ಇತ್ತೆ ಮಾತೆಲ್ಲ ತಮೋ ಪ್ರಧಾನ ಆದುಲ್ಲರು ದೇಪಂಡ ರಾವಣನ ರಾಜ್ಯವಾದುಂಡು. ರಾವಣನ ರಾಜ್ಯ ಏಪ ಪ್ರಾರಂಭ ಆಪುಂಡು ಪಂಡು ನಿಕಲಿಗೆ ತಿರುದಿಜ್ಜಂಡು. ಸತ್ಯಗೊಟ್ಟು 14 ಕಲೆ ಎತ್ತುಂಡು 5 ಬೊಕ್ಕ 14 ಕಲೆ ಅನ್ನದು ಐನೇರ್ದವರ ಒಂಜೇ ಸರಿ 2 ಕಲೆಗಳು ಕಡಿಮೆ ಅಂದು ಪಂದತ್ತು ನಿಧಾನವಾದ ತಿರ್ತು ಜಪ್ಪುಂಡು. ಇತ್ತೆ ಒವ್ವೇ ಕಲೆ ಹೆಜ್ಜಿ ಪೂರ್ಣ ಗ್ರಹಣ ಪತ್ತದುಂಡು ದಾನನು ಕೊರ್ನ ಗ್ರಹಣ ಪೂರ್ಣ ಗ್ರಹಣ ಬುಡ್ದು ಹೋಪುಂಡು ಪಂದು ಬಾಬಾ ಮನ್ಪೇರು. ಐನು ವಿಕಾರದ ದಾನನು ಕೊರ್ಲಿ ಒಕ್ಕ ಒವ್ವೇ ಪಾಪನು ಮಲ್ಪೊಡ್ಚಿ ಭಾರತವಾಸಿಲು ರಾವಣನು ಕೊತ್ತದು ಪಾಡ್ವೇರು. ಐನೇರ್ದವರ ಅವಶ್ಯವಾದ ರಾವಣನ ರಾಜ್ಯವಾದುಂಡು ಅಂಡ ರಾವಣನ ರಾಜ್ಯ ಪಂದು ಒಯ್ಕು ಪನ್ಪೇರು ರಾಮರಾಜ್ಯ ಪಂದು ಒಯ್ಕು ಪನ್ಪೇರು ಪನ್ಪುನ ಏರೆಗ್ಲ ತಿರುಜಿ ರಾಮರಾಜ್ಯವಾಡು ಪೊಸ ಭಾರತವಾಡು ಪಂದು ಪನ್ಪೇರು ಅಂಡ ಪೊಸ ಪ್ರಪಂಚ ಪೊಸ ಭಾರತ ಏಪ ಇತ್ತುಂಡು ಏರೆಗ್ಲ ತಿರುದಿಜಿ ಮಾತೆರ್ಲ ಸ್ಮಶಾನೋಡು ಜೇಯ್ದೇರು. ಇತ್ತೆ ನಿಕುಲು ಜೋಕುಲು ಸತ್ಯುಗತ ಭ್ರಕ್ಷನು ತೂವಂದುಲ್ಲರು ಮುಲ್ಪ ಏರ್ಲ ದೇವತಿಜ್ಜಿ ಐನೇರ್ದವರ ಬಾಬನೇ ಬತ್ತದು ಮಾತೆಲ್ಲ ತಿರಿಪವರು. ಆರೆ ನಿಕಲ್ನ ಅಪ್ಪ ಅಮ್ಮ ಅದುಲ್ಲೇರು ಸ್ಥೂಲವಾದ ಈ ಅಪ್ಪ ಅಮ್ಮ ಉಳ್ಳೇರು. ನಿಕುಲೆ ಅಪ್ಪ ಅಮ್ಮಲು ಪಂದು ಗಾಯನ ಮಲ್ಪರು. ಅಲ್ಪ ಕೃಪೆತ ಪಾತೆರಜ್ಜಿ ಮುಲ್ಪ ಬಾಬು ಅಪ್ಪ ಅಮ್ಮ ಅದು 5 ಬೊಕ್ಕ ಯೋಗ್ಯರ್ಲ ಆವಡು. ಹೇ ಭಾರತವಾಸಿಲೆ ನಿಕುಲು ದೇವತೆಲು ಏತೊಂಜಿ ಶ್ರೀಮಂತರಾದುಲ್ಲರು ಪಂಡ ಏತೊಂಜಿ ಶ್ರೀಮಂತ ಆದುಲ್ಲರು ಏತೊಂಜಿ ಬುದ್ಧಿವಂತರಾದುಲ್ಲರು ಪಂದು ಮರೆತಿದ್ದಾರೆ ಪನ್ಪುನೇನು ಬಾಬಾ ಸ್ಮೃತಿ ಕಣವನುಲ್ಲೇರು. ಬುದ್ಧಿಹೀನ ಅದು ದಿವಾಲಿ ಆದುಲ್ಲರು ಆಯ್ನೆರ್ದವರ ಬುದ್ಧಿಹೀನ ಅದು ಮಾಯ ರಾವಣನೇ ನಿಕಲೇನು ಮಲ್ತೆ ಆಯ್ನೆರ್ದವರ ರಾವಣನು ಪೊತ್ತದು ಪಾಡುವರು ಶತ್ರು ಚಿತ್ರೋನು ಮಲ್ತದು ಪೊತ್ತದು ಪಾಡುವರು. ನಿಕುಲು ಜೋಕುಲಿಗೆ ಏತೊಂಜಿ ಜ್ಞಾನ ತಿಕ್ಕೊಂದುಂಡು ಆಂಡ ವಿಚಾರ ಸಾಗರ ಮಂತನ ಮಲ್ಪುಜರು ಬುದ್ಧಿ ತಿರ್ಗೊಂದೊಪ್ಪುಂಡು ಅಂಚನೆ ಮಸ್ತ್ ವಿಚಾರಗಳು ಭಾಷಣ ಮಲ್ಪುನೆಟ್ಟು ಮರೆತು ಹೋಗುಂಡು ಪೂರ್ಣ ತೆರಿಪವಜರು. ಬಾಬನೆ ಬೈದಿರು ಬಂದ ನಿಕಲು ಬಾಬನ ಸಂದೇಶವನ್ನು ತೆರಿಪವಡು. ಈ ಮಹಾಭಾರತ ಇದ್ದಲ ನಿಕಲನ ಎದುರುಗು ಹೊಂದುದುನು ಮಾತೆಲ್ಲ ಪೀರ ತಿರುಗುಡು ಪೋಡು. ಇತ್ತೆ ಸ್ವರ್ಗ ಸ್ಥಾಪನೆ ಯಾವದುಂಡು ದೇಹ ಸಹಿತ ದೇಹದ ಮಾತಾ ಸಂಬಂಧವನ್ನು ಮರೆತು ಎನ್ನ ನೋರಿಯನೇ ನೆನಪು ಮಲ್ಪಲೇ ಪಂದು ಪನ್ಪೇರು. ಬಾಕಿ ಕೇವಲ ಇಸ್ಲಾಮಿ ಬೌದ್ಧ ಇಂಚಿನವು ಸಹೋದರ ಸಹೋದರ ಅದುಲ್ಲೇರು ಪಂದತ್ತು. ಇಂದು ಮಾತ ದೇಹದ ಧರ್ಮ ಅದುಂಡು ಮೊಕಲು ಮಾತೆಲ್ಲ ವಾ ಆತ್ಮ ಉಳ್ಳೇರು ಅಕಲು ಬಾಬನ ಸಂತಾನ ಆದುಲ್ಲೇರು ಇನ್ನು ಮಾತ ದೇಹದ ಧರ್ಮನು ಬರುದು ಎನ್ನ ನೊರಿಯನೇ ನೆನಪು ಮಲ್ಪಲೇ ಪಂದು ಬಾಬಾ ಪನ್ಪೇರು. ಈ ಬಾಬನ ಸಂದೇಶನು ಕೊರ್ರೆಗೋಸ್ಕರ ಎಂಕಲು ಶಿವ ಜಯಂತಿನ ಆಚರಣೆ ಮಲ್ಪುವ. ಎಂಕಲು ಬ್ರಹ್ಮಕುಮಾರ ಕುಮಾರಿಯರು ಶಿವನ ಪುಲ್ಯಲ್ಲಾದುಲ್ಲ ಎಂಕಲೆಗಾರೆರ್ದು ಸ್ವರ್ಗದ ರಾಜಧಾನಿದ ಆಸ್ತಿ ದಿಕ್ಕುಂಡು. ಬಾಬಾ ನಮಕ್ ಮನ್ಮನಾಭದ ಸಂದೇಶನ ಕೊರ್ಪೇರು. ಈ ಯೋಗದ ಅಗ್ನಿರ್ದು ವಿಕರ್ಮ ವಿನಾಶ ಆಪುಂಡು ಅಶರೀರಿ ಆಲೆ ಪನ್ಪೇರು ಬಾಬಾ. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲಿಗೂ ಪ್ರೀತಿದ ಮಾತಾಪಿತಾ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೂ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕುಲಿ ಹಿಡಿದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ದೇಹದ ಮಾತಾ ಧರ್ಮನು ಬುಡ್ದು ಅಶರೀರಿ ಆತ್ಮ ಪಂದು ತೆರಿದು ಒರಿ ಬಾಬನ್ ನೆನಪು ಮಲ್ಪಡಾಪುಂಡು. ಯೋಗ ಬೊಕ್ಕ ಜ್ಞಾನದ ಧಾರಣೆ ಹಿಡಿದು ಆತ್ಮನು ಪಾವನ ಮಲ್ಪಡಾಪುಂಡು. ರಡ್ಡು ಬಾಬನ ಜ್ಞಾನನು ವಿಚಾರ ಸಾಗರ ಮಂತ್ರನು ಮಲ್ಪಲೆ ಮಾತೆರೆಗ್ಲ ಬಾಬನ ಸಂದೇಶನು ಕೊರಡಾಪುಂಡು. ಬುದ್ಧಿನ ತಿರ್ಗಾರೆ ಬುಡ್ರೆ ಬಲ್ಲಿ ಹೊರದನ ಬಾಬನ ಹೆಜ್ಜೆದ ಮಿತ್ತು ಹೆಜ್ಜೆ ದೀವೊಂದು ಪರಮಾತ್ಮನ ಆಶೀರ್ವಾದ ಪ್ರಾಪ್ತಿ ಮಲ್ಪುನಂಚಿನ ಆಜ್ಞಾಕಾರಿ ಭವ. ಆಜ್ಞಾಕಾರಿ ಅರ್ಥಾತ್ ಬಾಪ್ತಾದರ್ನ ಆಜ್ಞಾರೂಪಿ ಹೆಜ್ಜೆದ ಮಿತ್ತು ಹೆಜ್ಜೆ ದೀಪುನಂಚಿನಕುಲು ಇಂಚಿನ ಆಜ್ಞಾಕಾರಿಲೆಗೆ ಸರ್ವ ಸಂಬಂಧರ್ದು ಪರಮಾತ್ಮನ ಆಶೀರ್ವಾದಲು ತಿಕ್ಕುನು. ಇಂದು ಸಹ ನಿಯಮವಾದುಂಡು ಸಾಧಾರಣ ರೀತಿಡ್ಲ ಸಹ ಏರ್ನನೇ ಡೈರೆಕ್ಷನ್ ಪ್ರಮಾಣ ಹಾಜಿ ಪಂದು ಪಣೊಂದು ಕಾರ್ಯ ಮಲ್ತೊಂದುಪ್ಪೇರು ಒಕ್ಕ ಏರ್ನ ಕಾರ್ಯ ಮಲ್ಪೇರು ಅರೆರ್ದು ಆಶೀರ್ವಾದ ಅರೆರ್ದು ಖಂಡಿತ ತಿಕ್ಕೊಂದುಪ್ಪುನು. ಇನ್ನು ಪರಮಾತ್ಮನ ಆಶೀರ್ವಾದವಾದುಂಡು
ಓವು ಆಜ್ಞಾಕಾರಿ ಆತ್ಮಲಿಗೆ ಸದಾ ಡಬಲ್ ಲೈಟ್ ಮಲ್ತು ಬುಡ್ಪುಂಡು. ಸ್ಲೋಗನ್: ದಿವ್ಯತೆ ಬೊಕ್ಕ ಅಲೌಕಿಕತೆನ ತಮ್ಮ ಜೀವನದ ಶೃಂಗಾರ ಮಲ್ತೊನ್ನಗ ಸಾಧಾರಣತೆ ಸಮಾಪ್ತಿಯದು ಬುಡ್ಪುಂಡು. ಅಚ್ಚಾ. ಓಂ ಶಾಂತಿ.